Hi friends, ಇನಿ ನಮ್ಮ ತುರೆ ಬೊಕ್ಕ ಇಕ್ ಪೊಡಿ ಎಟ್ಟಿ ಪಾಡ್ದು ರಸ ಮಲ್ಪುಗ. ಉಂದು ಬಾರಿ ಟೇಸ್ಟಿ ಆಪುಂಡು, ಬಾರಿ ರುಚಿತ ಕೈಪೊಂದು ಬಲೆ ಎಂಚ ಮಲ್ಪುನ ತೂಕ. ಮೂಲಿಯಾನು ತುರೆ ದೆತ್ತುಂದೆ ಒಂಜಿ ಮೀಡಿಯಂ ಸೈಜ್ದ ಲತ್ತು ತುರೆ. ಉಂದೆನಿತ್ತೆ ನಮ್ಮ ಚುಲಿ ದೆಪ್ಪುಗ ಉಂದೆತ. ಯಾನ್ ಸ್ಕ್ರೇಪರ್ ಯೂಸ್ ಮಲ್ದೆ ಚುಲಿ ದೆಪ್ಪರೆ, ನಿಕುಲು ಕತ್ತಿಡ್ ಇಜ್ಜಿಂಡ ಬಿಸತಿಟ್ಲ ದೆಪ್ಪೊಲಿ. ಲಾಯ್ಕ್ ಲತ್ತುಂಡು ಅಂಚಾದ್ ಚುಲಿ ದೆಪ್ಪರ್ಲ ಬಾರಿ ಈಸಿ ಸುಲಾಬುಡ ಒಂದುಂಡು. ಉಲೈಡ್ ಬಿತ್ತಲ ಇಜ್ಜಿ ಲತ್ತಾಯಿನೆಡ್ದಾತ್ರ. ಇದೊಂದನ್ನು ಕಟ್ ಮಲ್ಪುಗ, ಎಲೆಲ್ಯ ತುಂಡು ಮಸ್ತ್ ಮಲ್ಲ ಪೀಸ್ ಮಲ್ಪುನ ಬೊಡ್ಚಿ. ಉಲೈಡ್ ಬಿತ್ತಲ ಇಜ್ಜಿ ಮಸ್ತ್ ಲತ್ತು ಎಡ್ಡೆ ಆಪುಂಡು ಲತ್ತು ತುರೆ. ಇತ್ತೆ ಬೇಯ್ಪಾಗ ಒಂದೇನು ಒಂದೇ ಕೊಂಚ ಟೊಮೆಟೊ ಪಾಡ್ದು ಒಂತೆ ನೀರು ಪಾಡ್ದು ಬೇಯರ್ದಿಕ್ಕ ಒಂಜಿ ಕಾಲು ಗಂಟೆ ಆಂಡಲ ಬೇಯೋಡು ಮುಕ್ಕಾಲು ವಾಸಿ. ಇತ್ತೆ ಕುಡೊಂದು ಸೈಡ್ ನಮ್ಮ ಮೂಲು ದಾಸಿಮಿ ಒಂಜಿ ಅರ್ಧ ಚಮಚ, ಕೊತ್ತಂಬರಿ 2 ಚಮಚ, ಬೊಕ್ಕ ಜೀರ್ದರಿ ಅರ್ಧ ಚಮಚ. ಒಂದೇನಿತ್ತೆ ರೋಸ್ಟ್ ಮಲ್ಪುಗ ಒಂಜ ಕಾಯಗ. ಒಂದು ರೋಸ್ಟ್ ಆನಗ ನೆಕ್ ಮುಂಚಿ ಪಾಡ್ಗ ಒಂಜಿ ಎಲೆಡ್ಮ ಮುಂಚಿ ಪಾಡ್ದಾನ ತೂಲೆ ನಿಕ್ಲೆಗೆ ಏತ್ ಖಾರ ಬೋಡಾತು ಅವು ಲೆಕ್ಕೊಡು ಪಾಡ್ದು ರೋಸ್ಟ್ ಮಲ್ಪುಗ. ಮೂಲು ತಾರಾಯ್ದು ತೊಂದೆ ಮಿಕ್ಸರ್ಗ್ ತಾರಾಯಿ ಪಾಡಿಯಾನು 2 ಕಪ್ ದಾತು. ಬೊಕ್ಕೊಂದು ರೋಸ್ಟ್ ಮಲ್ದನ ಮಸಾಲೆನ ಪಾಡ್ಗ. ಇತನಿಕ್ ನೀರುಳ್ಳಿ ಒಂಜಿ ಬೊಕ್ಕ 4 ಬೆಳ್ಳುಳ್ಳಿ ಬೊಕ್ಕೊಂದು ತುಂಡು ಕಿನ್ಯ ಪುಳಿ ಬೊಕ್ಕ ಅರ್ಧ ಚಮಚ ಮಂಜಲ್ದ ಪುಡಿ. ಈತೆನ್ ಪಾಡ್ದಿತ್ತೆ ಗ್ರೈಂಡ್ ಮಲ್ಪುಗ. ಅಲ್ಲ ಇಂಚ ಸಣ್ಣ ಗ್ರೈಂಡ್ ಮಲ್ಪೊಡು. ಮೂಲು ಬೇಯ್ತುಂಡು ಮುಕ್ಕಾಲು ವಾಸಿ ತರಕಾರಿ. ನೆಕ್ಕಿತ್ತೆ ಉಪ್ಪು ಪಾಡ್ಗ. ಇತ್ತೆ ಉಪ್ಪು ಪಾಡ್ದು ನನೊಂತೆ ಬೇಯೋಡು ಒಂಜಿ 5 ನಿಮಿಷ ಬೇಯ್ತುಂಡ ಯಾವು ಬಾಯಿ ಮುಚ್ಚಿದ್ದು ಕೂಡ ಬೇಯ್ಪಗ ಆಣ 5 ನಿಮಿಷ. ಇತ್ತೆ ನಮ್ಮ ಅರೆಪ್ಪು ಪಾಡ್ಗ, ಒಂದು ಮಸಾಲ ಮಲ್ತಿತ್ತೇನು ಪಾಡ್ಗ. ಇತ್ತೆ ನೆಕ್ ನೀರು ಏತ್ ಬೋಡೊಂದು ಹದ್ದು ತೂದು ಪಾಡೋಡು. ದಪ್ಪ ಬೋಡೊಂಡ ದಪ್ಪ. ಯಾನ್ ಮೂಲೊಂಜಿ 2 ಲೋಟದಾತ್ ನೀರು ಪಾಡ್ದೆ. ಒಂದೇನು ಮಿಕ್ಸ್ ಮಲ್ತದು ಕೊದ್ಯಾವಡು ದೊಡ್ಡ ಸರಿ ಮಿಕ್ಸ್ ಮಲ್ಪುಗ. ಅರೆಪು ಬಾಯಿ ಮುಚ್ಚಿದಿತ್ತೆ ಕೊದ್ಯಾಗ. ಮುಲ್ ಕುಡೊಂದು ಸೈಡ್ ಯಾನು ಎಟ್ಟಿದ್ದು ತೊಂದೆ ಪೊಡಿ ಎಟ್ಟಿ. ಒಂದೇನಿತ್ತೆ ನೀರು ಮೈತದ್ದು ಲಾಯ್ಕಿಡು ದೆಕ್ಕ ನೋಡು ಸರಿ ದೆಕ್ಕದು ಒಂದತ್ತೆ ನೀರು ದೆಪ್ಪೋಡು. ಉಳಿತ ಅರೆಪುಲ ಕೊದ್ದಿಂಡು ನೆಕ್ಕಿತ್ತೆ ನಮ್ಮೊಂದು ಪೊಡಿ ಎಟ್ಟಿ ಪಾಡ್ಗ. ಬೊಡಂಡ ಪೊತ್ತುದುಲ ಪಾಡೊಲಿ ಎಟ್ಟಿನ ಅವಲ ಲಾಯ್ಕ್ ಆಪುಂಡು. ಡ್ರೈ ರೋಸ್ಟ್ ಮಲ್ತದಲ ಪಾಡೊಲಿ. ಯಾನ್ ಮುಲ್ಲು ತೆಕ್ಕದು ಇಂಚಿನೆ ಪಾಡ್ದೆ. ಮತ್ತೆ ಮಿಕ್ಸ್ ಮಲ್ತದು ನನೊಂಚೂರು ಕೊದ್ಯಾಗ ನನೊಂಜಿ 5 ನಿಮಿಷ ಬೇಯ್ಯಾಡು. ಆಂಡಿತ್ತೆ ಒಂದು ಬೇಯ್ತುಂಡು ಕರೆಕ್ಟ್ ಆತುಂಡು. ಇತ್ತು ದಪ್ಪಲ ಒಂತೆ ದಪ್ಪನೆ ಲಾಯ್ಕ್ ಆಪುಂಡು ಮಸ್ತ್ ತೆಲುಪುಲ ಮಲ್ಪರೆ ಬಲ್ಲಿ. ಇತನೆಕ್ ಒಗ್ಗರಣೆ ಪಾಡ್ಗ. ಒಗ್ಗರಣೆ ದಾಗತ್ತಿಜ್ಜಿ ಆಂಡಲೆ ಆನೊಂಚೂರು ಮುಲು ಲಾಯ್ಕ್ ತೋಜರೆ ಒಗ್ಗರಣೆ ಪಾಡೊಂದುಲ್ಲೆ. ಮೂಲು ದಾಸಿಮಿ ಬೊಕ್ಕ ಬೇವ್ರ ಸೊಪ್ಪು ಪಾಡ್ದು ಒಗ್ಗರಣೆ ಮಲ್ಪುಗ. ಒಗ್ಗರಣೆ ಪಾಡ್ಗ ಮೇಲಿಡು ಒಂದು ಒಗ್ಗರಣೆದ ಪರಿಮಳದಾಲ ಬರ್ಪುಜಿ ಬೊಕ್ಕ ಅವು ಎಟ್ಟಿದನೆ ಪರಿಮಳ ಹೆಚ್ಚ ಬರ್ಪುಂಡು. ಆಂಡ್ ರುಚಿಯಾಯಿನ ಒಂಜಿ ತುರೆ ಬೊಕ್ಕ ಎಟ್ಟಿದ ರಸ ರೆಡಿ ಆತುಂಡು. ನಿಕ್ಲೆಗ್ ಎಟ್ಟಿ ಇಷ್ಟ ಇಜ್ಜಿಡ ಖಾಲಿ ತುರೆತಲ ಮಲ್ಪೊಲಿ ಲಾಯ್ಕ್ ಆಪುಂಡು. ಫ್ರೆಂಡ್ಸ್ ಮಲ್ತು ತೂಲೆ ಎನ್ನ ಚಾನೆಲ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ. Thank you.